ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಕ್ಲೈತೆ ಬಸ್ಸಟ್ಕಲು ಎಲ್ಲಾಲ ವ್ಲಾಗ್ ಮಾಡ್ತಾರೆ. ಟೈಮ್ ತಿಕ್ಕಿಚ್ಚಿ ಅಂಚ ಪಂಡ ಇಂಕ್ಲು ಯಶಿನಕಲ್ನ ಶಾಲೆದೊಂದು ಟ್ರಿಪ್ ಉಂಡು ಅಂಚ ಪಿದಾರ್ದ ಬೊಲ್ಪೊಲ್ಪು ಮತ್ತೆ ಟೈಮ್ ಪಂಡ 5:21. ಹಾಯ್, ಇಂದು ಶನಿವಾರದ ಮಿನಿ ಬ್ಲಾಗ್. ಎಂಕ್ಲು ಟ್ರಿಪ್ಪಿಗೆ ಬಿದ್ದಾರ್ದ ಯಶಿನ ಶಾಲೆದ ಟ್ರಿಪ್ ಇತ್ತು ಮಡಿಕೇರಿಗೆ. ಅಂಚ ಅವು ಜೋಕುಲು ಎಲ್ಲಿ ಆತೆ ಅಂಚ ಪೇರೆಂಟ್ಸ್ಲ ಬರಡ್ ಬಂದಿತ್ತೀರು. ಐತೊಟ್ಟಿಗೆ ಎಂಕ್ಲ ಪಿದಾರ್ದಿತ್ತ ಮಡಿಕೇರಿಗೆ ಟ್ರಿಪ್ ಬಂದು ಇತ್ತೆ. ಎಂಕ್ಲು ಫಸ್ಟ್ ತಲಕಾವೇರಿ ಟೆಂಪಲ್ಗೆ ಹೋಗಿ ರೆಡಿ ಆದಿತ್ತ. ಟೆಂಪಲ್ಗೆ ಹೋಗ್ನಿಗೆ ಸಾದಿ ಇದ್ದವು ದಾಯ್ತ ಮಕ್ಕಳಿಗೆ ಗೊತ್ತಾಗದೆ ಗೇಮ್ಸ್ ಬೇರೆ ಮನಸ್ಸಾರ್ಲ ತಂದಿದ್ದೀರು. ಅಂಚ ಬೊಕ್ಕ ಎಂಜಾಯ್ ಮಾಡ್ತಿರ್ತಾರೆ. ಜೋಕು ಬರ ಡ್ಯಾನ್ಸ್ ಬರ ಎನ್ನ ಮಗೇಲಾಯ್ತು ಡ್ಯಾನ್ಸ್ ಮತ್ತೊಂದಲ್ಲೇ ಯಾನು ಕಟ್ ವೀಡಿಯೋ ಮಂತ್ ಪಾಡ್ದೆ ದಾಯ ಪಂಡ ಅವು ಕಾಪಿ ರೈಟ್ ಬರ್ಪುನು ನಿಖಲ್ ತೂಲೆ ಒಂತೆ ಸಾಂಗ್ ಪಾಡುವೆ ಕಾಂಡಲ. ಮೂಲು ಜೋಕುಳ್ಳಲ ಡ್ಯಾನ್ಸ್ ಮನ್ಪದು ಬೊಕ್ಕ ನೆಕ್ಸ್ಟ್ ಒರಿಯೊರಿಯಟ ಸಾಂಗ್ ಪನ್ಪ ಒಂದಿತ್ತೀರು. ಹಾಗೆ ಬಿಗಿದ ಪೂತ ಹೃದಯದ ಜೀವನಿ ಕೂಗಿ ಬಿಡು ಊರಲ್ಲಿ ಯಾರಿಲ್ಲ ನನ್ನಂತ ಹುಡುಗ ಅಷ್ಟೊಂದು ನಿನ್ನನ್ನೇ ಪ್ರೀತಿಸುವೆ. ತಲಕಾವೇರಿ ಟೆಂಪಲ್ಗೆ ರೀಚ್ ಆಯ ಗೈಸ್. ಬಸ್ ತಿರ್ತದಿದ್ದು ಒಂತೆ ನಡಪೆರೆ ಇತ್ತು ಅಂಚ ವೀಡಿಯೋ ಮಂತ ಒಂದಿತ್ತೆ ತುಲೆ ಇಂಕ್ಲು ರೀಚ್ ಆಯ. ಒಂದು ತಲಕಾವೇರಿ ಟೆಂಪಲ್ದ ದ್ವಾರ ಮೆಲ್ಲ ಪಲ್ಲೆ ಕಚ್ಚಿ ಓಡಿ ಅಡಿ ಬರ್ತನು. ತಲಕಾವೇರಿ ಟೆಂಪಲ್ ಹಿಡ್ದು ಎಂಕ್ಲು ರಿಟರ್ನ್ ಬರ್ಪುನ ಬ್ಲಾಗ್ದು. ನೆಕ್ಸ್ಟ್ ಬಗಂಡೇಶ್ವರ ಟೆಂಪಲ್ಗೆ ಪೋಯ ಕಚ್ಚೆಲ್ಲ JCP. ಹಾಯ್ ಗೈಸ್, ಎಂಕ್ಲ ಒಣಸಾನ್ ಕುಶಲ್ ನಗರ ಅನ್ನೆ ಕೊರಿಯರ್ ಎಲ್ಲ ವಾಯ್ಸ್ ಎಂಡು ಗೊತ್ತುಚ್ಚಿ ದಾದಮ್ಮೆ ತೆಲಿಪು ಅಂಚ ಐತೆ ಪಿದಾಡ್ ನನ್ನ ಗೋಲ್ಡನ್ ಟೆಂಪಲ್ಗೆ ಬರೋಟಿಗೆ ಅಂಚ ಯಾನ್ ಪಾರ್ಟ್ 2 ನನ್ನ ವೀಡಿಯೋ ತಿಕ್ಕು. ಬಾಯ್.